ಹಾಯ್ ನಮಸ್ಕಾರ ಮಾತಿರಿಗಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಇನ್ನೀತ ತಮ್ಮನೆಲ್ತ ನಾವು ಗೊತ್ತಾವು ದಾರ ಬಂದು ಇನ್ನು ಒಂಜಿ ಬೈದು ಕೊಂಚ ವೀಡಿಯೋ ಮಂತಂದುಲ್ಲೆ ಟೈಮ್ ಬತ್ ಮಾತ್ರ ಆಜರೆ 7 ಗಂಟೆ ಒಂದು ಬರ್ತಾನೆ. ಸೊ ಎಕಡೆ ಸ್ಟಾರ್ಟ್ ಬಂದದ್ದು ಒಂಜಿ ರೆಸಿಪಿ ಪಂಡ ಅರಿತ ಪೊಡಿತ ತಿಂಡಿ ಉಂಡದ ನಮ್ಮ ದುಂಬು ತಿನ್ನೋದಿತ್ತ ಜಾಸ್ತಿ ಅದು ಅಮ್ಮ ಮಂತು ಕೊರೊಂದಿತ್ತೀರಿ ತಿಂಡಿನ ಪುರ ಇಲ್ಲಡು ಇತ್ತೆ ವಾಕಾಳಂದು ಮನ್ಪಂದೆ ತಿನ್ನಂದೆಲ್ಲ. ಸೊ ಅಂಚಾದು ಇನ್ನು ಒಂಜಿ ತಿಂಡಿನ ಮನ್ಪಗ ಬಂದು ಮುಲೆಗ್ಲ ತೂವಡಿಗೆ ವೆಂಚ ಅಂದು. ಸೊ ಮಸ್ತ್ ಸುಲಭ ನಿಗ್ಲೆಗ್ಲ ಗೊತ್ತುಪ್ಪು ತಿಂಡಿ ಅಂಚೈತೆ ಮಂತೊಂದುಲ್ಲೆ. ಸೊ ಐಕ್ ಪೂರ ರೆಡಿ ಮಂದಿತ್ತೆ ಬಕ್ಕ ಮುರಾಣಿ ಸ್ಟಾರ್ಟ್ ಮಂದದ ಮಂತು ಕೊರ್ಲೆ ಬಂದು ಅಂಚದ ನಾವೇನು ಅರಿನ್ ಪೂರ ತೆಕ್ಕದ್ಲ ಇದು ನುಂಗಾದಿತ್ತೆ. ಸೊ ಇತ್ತೆ ಮುರಾಣಿ ದಿಂಚ ದೊಮ್ಮು ಉಂಡತ ಎಡ್ಡೆ ಅಂಚದು ಬರ್ಸಲೆಜ್ಜಿ ಮರಿಯಲ್ಲ ಅದು ಬರ್ಸಲೆಜ್ಜಿ ದೊಂಬೆ ಅಂಚದು ಕೂಡ ತೆಕ್ಕದು ನುಂಗದು ತೆಕ್ಕದು ಬಂಡ ಲೊಂಬುದು ದೀತೆ ಅಂತ ನುಂಗುದು ನೇನು ಕೂಡ ಫ್ರೈ ಮನ್ಪುಡು ಎಣ್ಣೆ ಪಾಡನೇನು ಪೊತ್ಪೊಡು ಆಯ್ತು ಒಂದೇನು ಪೊಡಿ ಮಾಡ್ತಾರೆ. ಸೊ ಆಯ್ತು ತಾರ ಇಲ್ಲ ಬೆಲ್ಲೆಲ್ಲ ರೆಡಿ ಮಂದಿತ್ತೆ ಆತೆ ಬೇಲೆ ನೆಟ್ಟು. ಸೊ ಮನ್ಪುವನ ಅಂಚ ಈ ಜನಕ್ಕೆ ಮನ್ಪೇರೆ ಯಾನ್ ಬಂದು ಕೊರ್ತೀನಿ ಒಂದೇ ಗ್ಯಾಸ್ ಬತ್ತಾವ ಅಂಚ. ಸೊ ವಿಡಿಯೋ ತೂಲೆ ಹೊಸ ತೂ ಒಂದು ತುಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ವಿಡಿಯೋ ಮತ್ತ ಓಕೆ. ಸೊ ಗ್ಯಾಸ್ ಬತ್ತಾವ ಉಂಡೆ ಮಲ್ಪುಗ. ಸೊ ಮನ್ಪುನ ಮೋಲು ಯಾನ್ ಬಂದು ಕೊರ್ಪಿನಿ ಐ ಪೂರ ರೆಡಿ ಮಂತ್ ದೀತ ಮುಲ್ಪ ತಾರೈ ಬೋಡು ತಾರೈ ಬೆರೆದೀತೆ ಬಕ್ಕ ಬೆಲ್ಲ ನೀರಾತು ಒಂದು ಮುರಣಿಯನ್ನ ಅಕ್ಕನೆಲ್ಲ ಬೋದಿತ್ತದ ಕಜಿನಕ್ಕ ಆರು ಕೊಡ್ತೀನಿ. ಸೊ ಅಕ್ಕನ ಅಂಗಡಿದು ಒಂಚೂರು ಇಂಚ ಆತನ ಪಂಡ ನಿಂಪು ಸೇಲ್ ಮಾಡ್ಬೇರೆ ಆಗ್ತದ ಅಂಚಾರು ಇಲ್ಲ ಪಾತೊಂದು ಬತ್ತಿತ್ತೆ ರಣ್ಣೆ ಅಂಚಾರು ಹೆಂಗೆ ಕೊಡ್ತೀನಿ. ಸೊ ಇಂಚಿನ ಮಸ್ತ್ ಕೊಡ್ತೇವೆ ಬೆಲ್ಲ. ಸೊ ಈ ತಿಂಡಿಗೆ ಪೂರ ಯೂಸ್ ಹಾಕೊಂಡು ಗೊತ್ತಾ ಅಂಚ ಅಂದ್ರೆ ಅವೇನು ಇಂಚಂಡ ಎಡ್ಡೆ ಹಾಕೊಂಡು ಯೂಸ್ ಹಾಕೊಂಡು. ಸೊ ಮತ್ತೆ ಕೊಡ್ತೇವೆ ಅವೇನು ಪಾಡ್ಗ. ಸೊ ಕೊಂಚ ರೆಡ್ ಏಲಕ್ಕಿ ಬೋರ್ಡು ಅವ ಮನ್ಪೋತ ಓಕೆ ಮನ್ಪು. ಸೊ ಏನು ಗ್ಯಾಸ್ ಬರ್ತಾವ ಮೊದಲಿಗೆ ಗ್ಯಾಸ್ ಅನ್ನು ಆನ್ ಮಾಡಿ ಆಮೇಲೆ ಇದನ್ನು ಲೋ ಫ್ಲೇಮಲ್ಲಿ ಇಟ್ಟು ಅಕ್ಕಿಯನ್ನು ಹಾಕಿ ಚೆನ್ನಾಗಿ ಫ್ರೈ ಮಾಡುವ. ಮೆಲ್ಲ ಪಾಡು ಬೇಗ ಪಾಡು. ಮಮ್ಮಿ ತುಲೆ ಫ್ರೈ ಮಾಡ್ಕೊಡು ಅಂತ ಹಿಡಿದೇ ಉಂಟು ಕೊಂಚ ಎಷ್ಟು ಬಣ್ಣಾರ ಓ ಕಲರ್ ಬರ್ಕೊಂಡೆ ಮಮ್ಮಿ ಬ್ರೌನ್ ಕಲರ್ ಬರ್ಕೊಂಡು ವೈಟ್ ಹಾಕೊಂಡು ವೈಟ್ ವೈಟ್ ಅಂಚವರನ್ನ ಅಮ್ಮಮ್ಮನ ಫೇವ್ರೇಟ್ ಅಂದೆ ಅದಕ್ಕೆ ಇಷ್ಟ ದುಂಬು ಗಡಿಗಡಿಗೆ ಮುಂಜಾನೆ ಮಲ್ಕೊಂಡಿರ್ತೇನೆ ಇಂಕ ಉಜ್ಜಪ್ಪನಗದನ್ನೇ ಒಡಿದು ಕಲ್ಲಡು ದುಂಬು ನಮಗೆ ಮಿಕ್ಸ್ ಇಡದ ಆರು ಕಲ್ಲಡು ಕದಿದು ಪೊಡಿ ಮಾಡ್ಕೊಂಡು ಇರ್ತೇವೆ ಕೂತು ತಿಂಡ್ರು ಅಂತ ಅಪ್ಪ ನಮ್ಮ ಫೋನ್ ಮಾಡ್ತಾರೆ. ಲೆಟ್ಸ್ ಗೋ ಅಮ್ಮ ಮಾಡ್ಕೊಂಡು ಈ ತಿಂಡಿ ಮಂದಲ್ಲ ಇದನ್ನ ಫೇವ್ರೇಟ್ ಬರ್ತಾರೆ ಗೇಮ್. ಟಿವಿ ತಗೊಂಡಿಲ್ಲ ಇದು ಧಾರಾವಾಹಿ ಹಲೋ ನಿಕ್ಕ ಕೇಳ್ರಿರ್ತೀನಿ ಅದಕ್ಕೆ ಅಮ್ಮಮ್ಮ ಮಮ್ಮಿ ಪನ್ನೊಂದಿತ್ತೇರು ಈರು ದುಂಬು ಅರಿತ ಪೊಡಿತ ತಿಂಡಿ ಮಾಡ್ತಂದಿತ್ತೇರು ಗಂಡ ಇತ್ತೆ ನಮ್ಮ ಮಲ್ತಂದಿಲ್ಲ ಬರ್ಪಾರ ಇತ್ತೆ ಇರಾಗ ಇಷ್ಟನಾ
ದಿನ ಮಮ್ಮಿಗೂ ಈರು ಕಾಲಿ ಅರಿದಿನ ಈರು ಕಾಲಿ ಅರಿಚಿನೊಂದಿತ್ತಾರದ ಅರಿ ಇರ್ನ ಫೇವ್ರೇಟ್ ಅತ್ತ ಅವೇ ಎಲೆ ಇತ್ತ ಅರಿತ ಕೊಡಿತ ತಿಂಡಿ ಮಂತೊಂದಿಲ್ಲ ನಾಯ್ಕ ಇರ್ನ ಎಣ್ಣೆ ಇಂಕು ದುಂಬುದ ಈಗ ಮಂತೊಂದಿತ್ತಿನ ಅಲ್ಲೇ ತಿಂಡಿ ಹುಡುಗಿ ಈ ತಾರೆ ಪಕ್ಕ ಮುಲ್ಪ ರೋಡ್ ಸಮ ಇಜ್ಜಿ ಎಂಚ ಬರ್ಪಾರು ಉಪ್ಪಣ ಇತ್ತುಂಡ ಯಾನೆ ಬರ್ಪೆ ಕೊನಿಯರೆ ಅವೇ ಇರೇ ದಿವೋಡ ತಿಂದ್ರೆ ಈರ್ ಬನ್ನ ಕುಡೋರ ಮನ್ಸುಗ ಮಲ್ಲೆ ಈರ್ ಬನ್ನ ಕುಡೋರ ಮನ್ಸುಗ ಹಾಯ್ ಫ್ರೆಂಡ್ಸ್ ಎಂದು ಬಂದ್ಲೆ ಎನ್ನ ಮಗಲ್ ಅರಿತಾ ಪೊಡಿತಾ ತಿಂಡಿ ಮಾಡ್ತಂದುಲ್ಲ ಅಲ್ಲಿ ಬಂದ್ಲೆ ಒಂದು ನಿಮಿಷ ಸೊ ಅಮ್ಮನ ಫೇವ್ರೇಟ್ ತೂಲೆಗೆ ಅರೆಗೆ ದೀವೋಡಿಗೆ ಫ್ರಿಜ್ ಇಡು ದೀವೋಡಿಗೆ ದೀವೋಲಿ ಯಾರು ಬರ್ಪೇರೆ ಇದ್ದಾರಲ್ಲ ಪಂಡಿದ ಪಕ್ಕದಲ್ಲಿ ಅಮ್ಮಮ್ಮ ಎಂಚಿನ ಸೌಂಡ್ ಮಾಡ್ಕುವ ದೇ ಮುಲ್ಪ ಅರಿತ ಪೊಡಿತ ತಿಂಡಿ ಅನ್ನೊಂದು ಮಸ್ತ್ ಟೈಮ್ ತೊಂಡದೆ ಅದ ಎಣ್ಣೆ ಪಾಡ್ರಂಡ ನಿಕ್ ಅತ್ತಿ ಪೊತ್ಪುನಾಗ ಎಣ್ಣೆ ಪಾಡ್ರಂಡ ಬಸ್ಚಾತ ಚೂರ ಹಾಯ್ ಫ್ರೆಂಡ್ಸ್ ಎಂದು ಬಂದ್ಲೆ ಹಾಯ್ ಮಕ್ಳೆ ಇಂಚ ಹಾಯ್ ಹಾಯ್ ಮೊಬೈಲ್ ಮಲ್ಪ್ಲೆ ಅದ್ರ ಕಾಣ ಝೂಮ್ ಅನ್ಕೋದು ಇಂಚಿ ಕಾಣುವಂತೆ ಅಮ್ಮಗೆ ವಿಡಿಯೋ ಕಾಲ್ ಮಂತಿದ್ದು ತೋರ್ಸ್ಪವನ ಅರಿತ ಪೊಡಿತ ತಿಂಡೆ ಅಮ್ಮಮ್ಮ ಅಮ್ಮಮ್ಮ ಯಾವ್ದು ಇಲ್ಲ ಕಟ್ಟ ಎನ್ನ ಮಗಲ್ ಅರಿತ ಪೊಡಿತ ತಿಂಡಿ ಮಾಡ್ತಂದಲ್ಲ ಅಲ್ವನ್ಲೆ ಮೊಕ್ಕನೆ ನೆಟ್ಟಾಯ್ಜಿ ಕಾಮಿಡಿ ಹಿಡಿದಿಲ್ಲ ಕಟ್ ಅನ್ಕೊ ದೀಪೆ ಅವಮ್ಮಮ್ಮ ಬಾಯ್ ಪಾತಿದೆ ಅಂಕಲ್ ಇಂದೇ ನಮ್ಮ ಮುಲ್ಪ ಅರಿತ ಪೊಡಿತ ತಿಂಡಿ ಮಾಡ್ತಂದಲ್ಲ ಇಜ್ಜಿ ಮಗದಾಳೆ ಮಗಳೇ ಮಾತ್ರ ಸೊ ಒಂತ ಎಣ್ಣೆ ಪಾಡಿಯೆ ಅಮ್ಮ ಪಂಡಿಯರ್ ಚೂರು ಎಣ್ಣೆ ಪಾಡು ಪಂಡ ಇಕ್ಕು ಚೂರು ಪಾಡಿಯೆ ಸೊ ಸರಿ ಫ್ರೈ ಆವಡು ಒಂದ ಟೈಮ್ ತೊಂಡು ಒಂಚೂರು ಇಂಚ ಬೊಲ್ದು ಬರೋಡು ಇಂಚ ಕಾಯೋಡು ಬೊಲ್ದು ಆವಡತ ಸೊ ಮಾತಂಚ ಆವೋಡು ಸೊ ತುಳಿ ಒಂಚೂರು ನಾಂಡು ಫ್ರೈ ಆಂಡು ಸೊ ಇಂಚ ಆವೋಡು ಜಾಸ್ತಿ ಫಾಸ್ಟ್ ದಿಯರೆಲ್ಲ ಅಪ್ಪ ಜಡೆಗೆ ಕರಲ್ಸ್ಕೊಳ್ಬೇಕವು ಸೊ ನಾನು ಒಂಚೂರು ಒಂದು ಕೂಲ್ ಆಯ್ರದೀಗ ಚೌಲಿ ಆಯ್ರೆ ಹೌದಾ ಸೊ ಚೌಲಿ ಆಯ್ರದೀಗ ನಾನು ಯಾವ
ತೂಲದೆ ಯಾರು ನುಂಗ್ಯಾರ ಒಂತೆ ಬಿಟ್ಟು ಕಾಪುಂಡು ಖಾಲಿ ಹಾಪುಣ ಅಂದು ಫ್ರೈ ಮಾಡಿದ ಸೌಲ್ ಯಾವುದು ಸೆನ್ಸಿಟಿವಿಟಿ ಗಮ್ ಪ್ರಾಬ್ಲಮ್ ಇದೆಲ್ಲದಕ್ಕೂ ಕೋಲ್ಗೇಟ್ ಸಲಹೆ ಚೌಲ್ಯಾಂಡ್ ನಾನು ಅವೇನು ಪೊಡಿ ಮಾಡ್ಬೋದ ಮಿಕ್ಸಿ ಸೊ ಮಿಕ್ಸಿಗೆ ಪಾಡ್ಗ ಅಡಿಗೆ ಪೊಡಿ ಮನ್ಪುಗ ಸೊ ಮುಲ್ಪಯನ್ನ ಪೊಡಿ ಮನ್ಪುನಾಗ ರಡ್ಡಿ ಏಲಕ್ಕಿಲ್ನ ಪಾಡೊಂದುಲ್ಲೆ ಪುಡಿಯಾಡು ಸ್ಮೆಲ್ ಬರ್ಕಿಂತಲ್ಲ ಏಲಕ್ಕಿ ಪಾಡಿ ಅದು ಓಕೆ ದೇವರ ಪ್ರಸಾದ ಇತ್ತಂದೇನು ನೆಕ್ಸ್ಟ್ ಬೆಲ್ಲ ಬಕ್ಕ ತಾರ ಎಲ್ಲ ಮಿಕ್ಸ್ ಮಾಡ್ಕೊಡು ಇತ್ತ ನೆಕ್ಸ್ಟ್ ಇತ್ತ ಪೊಡಿ ಸಾರಿ ಇದು నేను కూడా మిక్స్ మనకు నాకే తారాయి ಒಂದೇ ಮ್ಯಾನ್ ಪಾಡ್ರೆ ಪಾಡು ಬೆಲ್ಲ ಪಾಡು ಸೊ నేను కూడా మిక్స్ ಮಾಡ್ಬೋದು ಸೊ ನೆಕ್ಸ್ಟ್ ಅರಿನ ಪೊಡಿ ಮಂದಿನ ಮಿಕ್ಸ್ ಮಾಡ್ಬೋದು ನೆಕ್ಕದಲ್ಲಿ ಹಿಂದೆ ಬರೋ ಸ್ವಲ್ಪ ಮಿಕ್ಸ್ ಆತಂಡು సో ఫైనల్లీ టేస్టీ అయిన వావ్ ನನ್ನಲ ಬೆಲ್ಲ ಬೋಡೈಕು ನನ್ನಲ ಬೆಲ್ಲ ಯಾವ ಚೀಪೆ ಮಸ್ತ್ ಚೀಪೆ ಅಡ್ಡೆ ಹಾಕಿ ಉಂಡೆಲ್ಲ ಮನ್ಪೊಲಿ ನಿಜವಲ್ಲ ಅಂಚಲ ತಿನ್ನೋದು ಪೊಡಿಗೆ ಎಷ್ಟು ಚೀಪೆ ಉಂಡು ತಿನ್ನಲ ಪೂರ ಫೈನಲಿ ತುಪ್ಪ ಎತ್ತಿನ ರೆಡ್ಡಿ ಅದು ತುಪ್ಪ ಬೊಚ್ಚಿ ತುಪ್ಪ ಇನ್ಸಿಡೆಂಟ್ ನೀವು ತುಪ್ಪಲ ಪಾಡೋಲಿ ಒಂದೊಂದು ಕರ್ಪೂರ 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 ಅನ್ನೋ ಶೋಕ ಒಂದೊಂದು ಇದಾಗ್ತದೆ ಮಸ್ತ್ ಪುಡಿ ಆಗ್ತದೆ ಸೂಪರ್ ಇಷ್ಟ ಆಯ್ತಾ ಸೊ ಫೈನಲಿ
ರೆಡಿ ಆಡು ತೂಲೆಗೆ ವಾವ್ ಸೂಪರ್ ತೋಜುಂಡು ಟೇಸ್ಟ್ ಲಂಚನ ಎಡ್ಡೆ ಆತುಂಡು ಎಮ್ಮಿ ನಿಕ್ ಕುಡಲ ಕ್ಯಾಶು ಆಲ್ಮಂಡ್ ಮತ್ತು ಪಾಡ್ದ್ರೆ ಎಡ್ಡೆ ಆಯ್ತು ಅಂದದ ಫೈನಲಿ ತುಲೆ ರೆಡಿ ಆಡು ಇನ್ನೊಂದು ಸ್ನ್ಯಾಕ್ಸ್ ಮಕ್ಕಳಿಗೆ ಸೊ ಟೇಸ್ಟ್ ಅಂತೂ ಸೂಪರ್ ತಿಂದಾಂಡು ವರ ಇದು ಹೀಗೆ ತಾಂಡು ಅಮ್ಮಮ್ಮ ದೀಪನ ದೀಪ ಅದ ಕೊಡೋರ ಮನ್ಕೊಡಿ ನುತ್ತುಲೆಗೆ ಬಿಟ್ಟೆ ಸುಪ್ಪಲೆ ಬಾಬಾ ಪ್ಲೇಟ್ ಬನ್ನಿ ವಾ ಸೂಪರ್ ಮಮ್ಮಿ ಅರಿತ ಪುಂಡಿ ಮಾಡ್ತಾರೆ ಕ್ವಶ್ಚನ್ ಅರಿತ ಪುಂಡಿ ಒಂದು ಪುಂಡಿ ಆಗ್ತದೆ ಅದ ಕೊಡ್ಬೇಕು ಮಮ್ಮಿ ಅರಿತ ಕುದುರೆದ ಅದೊಂದು ಗೊತ್ತಿದೆ ಮಮ್ಮಿ ಅರಿತ ಪೊಡಿತ ಉಂಡೆ ಮಾಡ್ತಾರೆ ತಿಂದೆ ಸೂಪರ್ ಇತ್ತು ಕ್ವಶ್ಚನ್ ಉಂಡೆ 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 ಸೂಪರ್ ಸೊ ಓಕೆ ಇದು ವಿಡಿಯೋ ಎಂಡ್ ಮಾಡ್ಬೇ ವಿಡಿಯೋ ಇಷ್ಟ ಆಗಿ ಲೈಕ್ ಮಾಡ್ಬಿಡೆ ಸೊ ಇಂಚಿನ ಮತ್ತೆ ನಿಕ್ಕುಲ್ಲ ಮತ್ತೆ ತಿಂದೆ ಡ್ಯಾಕ್ ತಿನ್ನೆ ಬಾಬಾ ತಿನ್ಲೆ ಯಾವ ರೆಡ್ ಯಾವ ಒಂದು ಯಾವ ಅವೇ ಎಲ್ಲ ತಿನ್ಕ ನಾನ ಎಲ್ಲ ತಿನ್ಕ ಯಾಕೋ ಬ್ರೌನ್ ತಿನ್ಬೇಕು ಓಕೆ ವಿಡಿಯೋ ಇಷ್ಟ ಆದ್ರೆ ಲೈಕ್ ಮಾಡ್ಪ್ಲೆ ಮತ್ತೆಲ್ಲ ಶೇರ್ ಮಾಡ್ಪ್ಲೆ ಬಾಯ್ ಸಿ ಯು ಇನ್ ದ ನೆಕ್ಸ್ಟ್ ವಿಡಿಯೋ ಬಾಯ್